ನಾನಂಚಿ ವೀಡಿಯೋ ಮಲ್ತೊಂದುಲ್ಲೇನಿ ಮಾತ್ರ ಇಗ್ಲ ನಮಸ್ಕಾರ ಬಂದು ನಿಕ್ಲಿಕ್ಕಿತ್ತೆ ಬೈಕ್ಡ್ ಪೋನಾಗ ಒಂಜಿ ಟ್ಯಾಂಕ್ ಬ್ಯಾಗ್ ಬೋರ್ಡ್ ಪಂಡಿತ್ತುಂಡ ಆಯ್ತು ಅಲ್ಲ ಒಂಜಿ ರೈನ್ ಕೋಟ್ ದೀಪುನಂಚ ಅವಕೊಂಚಿ ಮೊಬೈಲ್ ಇದು ಪೂರ ಬೇರೆ ಒಂಜಿ ಎಡ್ಡೆ ಕಮ್ಮಿ ಪ್ರೈಸ್ ಎಡ್ಡೆ ಬೋರ್ಡ್ ಪಂಡ ಯಾನೊಂಜಿ ಪ್ರಾಡಕ್ಟ್ ಬೈ ಮಲ್ತದೆ ಅಮೆಝಾನ್ ಉಂಟು 1449 ಆಪುಡು ಬೇತೆ ಕಂಪೇರ್ ಮಾಡ್ತಾನೆ ಎಡ್ಡೆ ಪ್ರಾಡಕ್ಟ್ ಇದು ಅಂಚೆ ಇನ್ನೆಲ್ಲ ನೀನು ನಿಕ್ಲೆ ತೋರಿಸ್ಕೋವೆ ಬಲೆ ಇದು ಆ ಪ್ರಾಡಕ್ಟ್ ಉಂಟು ಓಕೆ ಇದುವೇ ಪ್ರಾಡಕ್ಟ್ ಟ್ಯಾಂಕ್ ಬ್ಯಾಗ್ ಮತ್ತು ಪ್ರಾಡಕ್ಟ್ ಎಡ್ಡೆ ಉಂಡು ಮತ್ತು ಕ್ವಾಲಿಟಿ ಮಾತ್ರ ಎಡ್ಡೆ ಉಂಡು ಮಸ್ತ್ ಕಂಪಾರ್ಟ್ಮೆಂಟ್ಸ್ ಉಂಡು ನೆಟ್ ನಿಕ್ಲೆ ಜಾಗದೇರ ಬೊಕ್ಕ ರೈನ್ ಕವರ್ನ ನೆಟ್ ಬರ್ಕೊಂಡು ರೈನ್ ಕವರ್ಲ ನೆತ್ತೊಟ್ಟಿಗೆ ಬರ್ಕೊಂಡು ತೂವಲ್ ನಿಕ್ಲೆ ಬೊಕ್ಕ ಮೊಬೈಲ್ ದಿಯರೆ ಮೂಲು ಮೊಬೈಲ್ ದಿಯರೆ ಓಕೆ ನಾನು ಮಲ್ಲ ಕಂಪಾರ್ಟ್ಮೆಂಟ್ ಅವರ ತಚ್ಪಾವ ನಿಕ್ಲೆಗೆ ಓಕೆ ನೆತ್ತ ಮಲ್ಲ ಕಂಪಾರ್ಟ್ಮೆಂಟ್ ಏನು ಓಪನ್ ಮಾಡ್ತೊಂದಿಲ್ಲ ಎಸ್ತುಲೆ ಮಸ್ತ್ ಜಾಗ ಉಂಡು ನೆಟ್ ಇಂದು ಬೋರ್ಡ್ ಅಂಡ ನೆಕ್ಲೇಕ್ ಇನ್ನೇನು ಕೂಡ ಟ್ಯಾಂಗಲ್ ಮಲ್ಲ ಮಲ್ಪೋಲೆ ಐಕಲ ಮುಲ್ ಜಿಪ್ ಕೊಡ್ತೇವೆ ಜಿಪ್ ಮುಳ್ಳುಂಟು ನಾನು ಇನ್ನು ಮಲ್ತು ತಚ್ಪಾವೆ ಅಂತಲೇ ಓಕೆ ಇದು ತೂವಲೆ ನಿಕ್ಕಲಿ ನಾನು ಫುಲ್ಲು ಜಿಪ್ಪಿಂದು ಫುಲ್ ಕೊಣದೆ ನನ್ನೆಲ್ಲ ಕೊಣದು ಹೋಗಲಿ ನೆಟ್ಟು ಗೊತ್ತಾಗ್ಬೋದು ಏತು ಮೆತ್ತಗೆ ಬೈದನ ಅಂತ ఒక ನನ್ನದ ಇದು ಡೀಪ್ ಪೋಪುನ ನೆಟ್ಟು ಒಂಜಿ ರೈನ್ ಕೋಟ್ಲ ದಿವೋಲಿ ಬೊಕ್ಕೊಂಜಿ ನಿಕ್ಕಲ ಬೇತೆ ಐಟಮ್ ದಾದ ಇತ್ತಂಡೆಲ್ಲ ದಿವೋಲಿ ನಿಕ್ಲೆ ಮಸ್ತ್ ಉಂಡು ಸ್ಪೇಸ್ ಮೂಲುಂಡು ನೆಟ್ಟು ಮೂಲ ಜಿಪ್ ಉಂಡು ಮೂಲ ದಾದ ಬಡ್ ದಿವೋಲಿ ಲೈಕ್ ಮೊಬೈಲ್ ಇಂದು ದಿವೋಲಿ ಪರ್ಸ್ ಪೂರ ನೆಟ್ ದಿವೋಲಿ ದಾಲ ಹಾಕಿಜಿ ಬೊಕ್ಕ ನಿಕ್ಲೆಗ್ ಇದು ತಿರುಗೇರು ಬರ್ಬಾರ ಇತ್ತಲ್ಲ ನೆಟ್ ರೆಡ್ ಜಿಪ್ ಕೊಡ್ತಾರೆ ನೆಕ್ ಲಾಕ್ ಪಾಡೋಲಿ ಮುಳ್ಳುಂಡು ರೆಡ್ ಲಾಕ್ ಪಾಡೋಲಿ ಬೊಕ್ಕ ಮೊಬೈಲಿಗೆ ಮೂಲುಂಡು ಈ ಜಿಪ್ ರೆಡ್ ಜಿಪ್ ಕೊಡ್ತಾರೆ ಬೊಕ್ಕ ಸೈಡ್ ರೆಡ್ ಬೊಕ್ಕ ಮೇಯ್ನ್ ಬೊಕ್ಕ ಪಿರೌಡು ಇಂದು ಟಾಂಕಿ ಕಟ್ಟಾರೆ ಮೂಲ್ ರೆಡ್ ಬೊಕ್ಕ ಮೂಲ್ ರೆಡ್ ಕೊಡ್ತಾರೆ ಇಂದು ಸ್ಟ್ರೈಟ್ ಫ್ರಂಟ್ ಕಟ್ಟಾರೆ ಇಲ್ಲ ಟಚ್ ಪಾವೆ ಇಂಚ ಕಟ್ಟೋಣ ನಿಕ್ಲೆಗೆ ಇಂದು ಬ್ಯಾಕ್ ಪ್ಯಾಕ್ ಮಾಡ್ತಿಲ್ಲ ಪತ್ತೊಂಪೋಲಿ ಇಂದುಲ ಕೊಡ್ತೇವೆ ಎಂತೆಲ್ಲ ತಗೋ ರೆಡ್ ಇಂಚ ಬ್ಯಾಗ್ ಮಲ್ತಿಲ್ಲ ಕೊಣದು ಬೋಲಿ ಬೈಕ್ ಹಿಡ್ದು ನೆಟ್ ಮ್ಯಾಗ್ನೆಟ್ ಬರ್ಪುಜಿ ಮ್ಯಾಗ್ನೆಟ್ ಬರ್ಪುಜಿ ಎನ್ನ ಪಂಡ ಎಫ್ ಜಿ ಗಾಡಿ ಅಂಚದು ನೆಕ್ ಹುಕ್ ಮಲ್ತಾನ ಇನ್ನೆ ರೆಡ್ ನೆಟ್ಟಿಂದ ಇಂಚ ಲಾಕ್ ಬರ್ಪುಡು ನೆಕ್ ಹುಕ್ ಮಲ್ತಾನ ಅಪ್ಪ ಬ್ಯಾಕ್ ಪ್ಯಾಕ್ ಆಗ್ತದೆ ರೆಡ್ ಎಕ್ಲ ಮೂರು ಅಷ್ಟು ನೆತ್ತರ ಡಿಸ್ಕ್ರಿಪ್ಷನ್ ಕೊರ್ಪಾಯನ ನೆತ್ತ ಪ್ರೈಸ್ 1449 ಆಪು ಬ್ಯಾಕ್ ಪ್ಯಾಕ್ ಮಲ್ಪೊಲಿ ಬ್ಯಾಕ್ ಪ್ಯಾಕ್ ವರ್ಷ ನೆತ್ತು ಉಲೆ ಮಲ್ತು ನೆಟ್ ಟಾಂಕಿಕ್ಲ ಇಂದು ಮಲ್ಪೊಲಿ ಎಡ್ಡೆ ಬ್ಯಾಗ್ 1500 ಉಲೈ 22 ಲೀಟರ್ಸ್ ಬರ್ಪುಂಡು ಎಕ್ಸ್ಟೆಂಡ್ ಮಲ್ತುಂಡ ಫುಲ್ಲು 22 ಲೀಟರ್ಸ್ ಸಾಧಾರಣ 4000 ಇಪ್ಪುಂಡು ಇನ್ನು ನಿಕ್ಲಿಗೆ ಬಜೆಟ್ ಇಟ್ಟು ಎಡ್ಡೆ ಬ್ಯಾಗ್ ಇಂದೆಲ್ಲ ಇನ್ಸ್ಟಾಲ್ ಮಲ್ತು ಹಚ್ಬೇಕು ನಿಕ್ಲಿ ನಡಲ್ಲ ಈ ನಿಕ್ಲೆ ಟ್ಯಾಂಕ್ ಬ್ಯಾಗ್ ಮಲ್ಲು ಮಲ್ಪುರಾಣಿ ನಾನು ಫುಲ್ ದೈತೆ ಜಿಪ್ ನಿಕ್ಲೆಗ್ ಐತ್ ಮಲ್ಲ ತಿಕ್ಕು ಜಾಗ ಐತ್ ಮಲ್ಲ ತಿಕ್ಕು ನೆಟ್ ರೈನ್ ಕೋಟು ನಿಕ್ಲೆಗ್ ವಾಟರ್ ಬಾಟಲ್ ದಾದ ಬಡ್ದಿವಲ್ಲ ನಿಕ್ಲೆ ಸ್ಪೇಸ್ ಎಡ್ಡೆ ಉಂಡು ನಿಕ್ಲೆ ತಗೊಂಡಲ್ಲ ಮತ್ತೆ ಸೈಡ್ ಐತ್ ಮಲ್ಲ ಜಾಗ ಉಂಟು ಮುಲ್ಲಂಚ ನನೊಂಜಿ ಸೈಡ್ ಜಿಪ್ ಉಂಡು ಇದು ಮಲ್ಲ ಉಂಟು ಅಂಡ್ ಮೂಲ್ ದಾದ ಬಡ್ ದಿವೋಲಿ ಪ್ಲಸ್ ಮೂಲು ನಿಕ್ಲೆ ಮೊಬೈಲ್ ದಿವೋಲಿ ಓಕೆ ಆತ ರೈನ್ ಕವರ್ ಪಾಂಡ ಇಂಚ ತೋಜುಂಡು ತುಲೆ ರೈನ್ ಕವರಿಂದ ಐತೊಟ್ಟಿಗೆ ಬರ್ಕೊಂಡು ಕರೆಕ್ಟ್ ಅದು ಫಿಟ್ ಮಲ್ತದೆ ಕೇಬಲ್ ಪಾಡ್ದು ಆಯ್ತಾ ಇನ್ನೊಬ್ಬರು ಕಟ್ಟಿದ್ದು ಕರೆಕ್ಟ್ ಕಟ್ಟಿದ್ದು ಟೈಟ್ ಮಲ್ದಿತ್ತೆ
ಫ್ಯೂಯಲ್ ಪಾಡ್ನಾಗ ಚೂರು ಪ್ರಾಬ್ಲಮ್ ಆಗ್ಬೋದು ಯಾಪಂಡ ಎಬ್ಸಿಡ್ ಪ್ರಾಬ್ಲಮ್. ಮ್ಯಾಗ್ನೆಟಿಕ್ ಟ್ಯಾಂಕ್ ಬ್ಯಾಗ್ ದತ್ತೊಂಡ್ರೆ ಗೊತ್ತು ಇದಪ್ಪಣ್ಣ ಇದು ಪ್ಲಾಸ್ಟಿಕ್ ಅಂಚ ಅದು ಬ್ಯಾಗ್ ಎಡ್ಡೆ ಉಂಡು ಇಗ್ಲೆಗ್ ತೂವಲ್ಲಿ ನಿಕ್ಕು ಕರೆಕ್ಟ್ ಅದು ಕುಲ್ದುನು ಅಂಚಿಸಿ ದಾಲೆಯಿಂದ ಆಪಿಚಿ ಟೈಟ್ ಕುಲ್ದುನು ಬೊಕ ನೆಟ್ ಅಡ್ಜಸ್ಟ್ಮೆಂಟ್ಲ ಉಂಡು ಅಂಚ ಅದು ಎಡ್ಡೆ ಈ ಬ್ಯಾಗ್ ಲೂಸ್ ಮಲ್ತದು ಟ್ಯಾಂಕ್ ಇದು ಪೆಟ್ರೋಲ್ ಪಾಡ್ರೆ ಇತನ ಇಂಚಿ ಹಿಂದೆ ಮಲ್ತನ ಇಕ್ಲೆಗೆ ಅಂತ ತೋಚ್ಪದೆ ಪೂರ ನೆಟ್ ತೋಚ್ಕೊಂಡು ಓಪನ್ ಮಾಡಿ ತೋಚ್ಪವೆ ಅದಕ್ಕೆ ಲಾಕ್ಲ ಪಾಡೋದು ಬೋಡನ್ನು ನಿಕ್ಲೆಗೆ ಜಾಗ ಉಂಟು ಸ್ಪೇಸ್ ಫಾರ್ ಹೆಡ್ ಉಂಟು 1500 ವರ್ತ್ ಅದು ಎಲ್ಲ ಕಂಪಾರ್ಟ್ಮೆಂಟ್ಸ್ ಉಂಟು ಮೂಲ ఒక ಸೈಡ್ ರಡ್ ಜಿಪ್ ಉಂಟು ఒక ನೆನ್ನು ಇಂದುಲ ಮಲ್ಪೊಲಿ ಎಕ್ಸ್ಟೆಂಡ್ಲ ಮಲ್ಪೊಲಿ ಮಿತ್ತು ಮುಟ್ಟ ಮೂರು ಬೊಕ್ಕ ನಿಕ್ಲೆಗ್ ಸ್ಕೂಲ್ ಬ್ಯಾಗ್ ಲೆಕ್ಕಲ ಮಲ್ಪೊಲಿ ಮೂಲ ಐತ ಹುಕ್ಸ್ ಉಂಡು ಐತ ಅಡಿ ಟ್ಯಾನ್ ಯಾಕಡೆ ಫಸ್ಟ್ ಸುರುಕೆ ನಿಕ್ಲೆ ತೋಚ್ಪದ ಇಂಚ ಅಂದೆ ಬೊಕ್ಕ ನಿಕ್ಲೆಗ್ ಈ ವಿಡಿಯೋ ಲೈಕ್ ಕಾಣ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇನ್ಫಾರ್ಮೇಷನ್ ಹೆಲ್ಪ್ಫುಲ್ ಆದಿತ್ತಲ್ಲ ಈ ಬ್ಯಾಗ್ ನಿಕ್ಲೆ ದತ್ತೊಂದು